ಹಲೋ ಹಾಯ್ ಎಂಚಲ್ಲಾರು ಮಾತಾ ಇನ್ನೊಂದು ದಾದ ಗೊತ್ತುಂಡು ಕೋರಿದ ಇತ್ತೆ ನಮಕ್ ಒಂಜಿ ಫ್ರೀಜರ್ ಇದು ಫುಲ್ಲು ಗಟ್ಟಿ ಆದಿಪ್ಪುಂಡು. ಕೋರಿ ಗಟ್ಟಿ ಆದಿಪ್ಪುನಗ ದಾದ ಮನ್ಪೊಡು ಪಂಡ, ಇತ್ತೆ ಕೆಲವರು ದಾದ ಅನ್ಪೆರ್, ಉಂದೆಕ್ ಉಂದೆತ ಉಲಾಯಿಗ್ ಪಂಡ ಈ ತೋಪುದ ಉಲಾಯಿಗ್ ಬೆಚ್ಚ ನೀರು ದೀದ್ ಪಾಡ್ದ್ ಉಂದೆತ ಮೇ ಐತ ಮೇಲ್ಗ್ ಕೋರಿ ದೀದ್ ಬಾಯಿ ಮುಚ್ಚಿದ್ ಬೇಗ ಬುಡ್ಪುಂಡು ಪನ್ಪೆರ್. ಆಂಡ ಅವೆರ್ದಲ ಉಂದು ನಮ್ಮ ಚೌಲ್ ನೀರು ಪಾಡ್ದೆ ತಿರ್ತುಗ್ಲ ಚೌ ನೀರು ಪಾಡೋಡು, ಕೋರಿದ ಮಿತ್ತುಗ್ಲ ನೀರು ಪಾಡೋಡು, ರಡ್ಡ್ ಇಂದೆಕ್ಲ ಪಾಡೋಡು. ತುಲೆ ನೀ ತೋಪುಗ್ಲ ನೀರು ಪಾಡ್ದೆ, ಇಂದೆಕ್ಲ ಪಾಡ್ದೆ. ಏ ನಮಕ್ ಒಂಜಿ ಅರ್ಜೆಂಟ್ ಬೇರೆ ಐಸ್ ಬುಡೋಡು ಪನ್ನಾಗ ಒಂಜಿ ಕಾಲ್ ಗಂಟೆ ಇದು ಆತ ಬೋಡೆ. ಒಂಜಿ 10 5 ನಿಮಿಷ ಆಪುಂಡು ಅಂದ್ ಪನ್ಪುಜಿ, ಒಂಜಿ ಕಾಲ್ ಗಂಟೆದ ಟೈಮ್ ಬೋಡು. ಉಂದು ತೂಲೆ ಏತ್ ಸೋಕುಂದೆ ಬುಡ್ಪುನು. ಒಂಜಿ 10 ನಿಮಿಷ ಕಣಿ ಸಾಧಾರಣ ಬುಡೊಂದು ಬರ್ಪುಂಡು. ತುಲೆ ಸೋಕು, ತುಲೆ ಮಸ್ತ್ ಫುಲ್ ಗಟ್ಟಿ ಗಟ್ಟಿ ಇರ್ತದೆ. ಸೋಕು ಉಂಟುಂಡು. ಉಂದೆ ತಂದು ಕೋರಿದ ಉಂದು ಇತ್ತೆ ಓಲು ಒಂಜೆದ್ದು ಒಂಜಿ ಪತ್ತೇಜಿ. ನಮ್ಮ ಬೆಚ್ಚ ನೀರು ಪಾರ್ದು ಮನ್ಪುನ ಇರ್ದಲ್ಲ, ಚೌಲ್ ನೀರುಡೆ ನೇನು ಬುಡ್ಪಾವೊಲಿ ಸೋಪು. ನಮ್ಮ ಒಂಜಿ ಮಲ್ಲ ತೋಪು ಒಂಜಿ ಅಡಿಕೊಂಜಿ ತೋಪು ಒಂಜಿ ಫುಲ್ಲು ನೀರು ಇಂದೆತ್ತ ಕೋರಿದ ಮೇಲುಗಲ ನೀರು ಪಾಡ್ದು ಈ ಇಂದೆ ತೊಲೆ ದೀಯೋಡು. ಅಂಚನೆ ಇಂದೆ ತೊಲೆ ದೀತೇನೆ, ನೀರು ತೊಲೆ ಪಾಡ್ದು ದಿಯೋಡು. ದೀದಾನಗ ಮಸ್ತ್ ಶೋಕು ನಂಗೆ ರಪ್ಪ ಅದು ಬುಡ್ಪುನು. ಬೊಕ್ಕ ದಾದ ವಿಷಯ ಪಂಡ, ರಕ್ಷಿತ ಶೆಟ್ಟಿ ಇಂದೆಕ್ ಬಿಗ್ ಬಾಸ್ ಬೈದಲ್. ದಾದನ ಮಸ್ತ್ ಖುಷಿ ಆವು ನಂಗೆ ಬಿಗ್ ಬಾಸ್ ರಕ್ಷಿತ್ ಶೆಟ್ಟಿ ಬೈದಲ್ ಬಂದಾಗ ತೀಯರೆ ಮರನೇರ ಪೋ ಬೈದರ ಅಣಲ ಒಂಜಿ ಇತ್ತು ನಿಂಕ್ ಇಜ್ಜಿ ಪಿರ ಲೆಪ್ಪೇರ್ ಪಂಡ ಸಡನ್ ಸಡನ್ ರಪ್ಪು ಉಲಾಯಿ ಬತ್ತದ ಪಿರ ಕಡಪುಡೆಯರ್ ಪನ್ಪನ. ಆಂಡಲ ಹೊರ ಬೇಜಾರಂಡು, ಛೇ ಬತ್ತು ಲೆಪ್ಪದಿಂದಾಯೆ ರಪ್ಪ ಬತ್ತು ರಪ್ಪ ಕಡಪುಡ್ನ ಪಂಡ. ಏರೆಗ್ ಇಷ್ಟ ಇಜ್ಜ ಗೊತ್ತುಜ್ಜಿ ಪೋಯಿನ. ಅಂಡ ಎಂಕ್ ಮಸ್ತ್ ಇಷ್ಟ ಆಂಡ್, ಖುಷಿ ಆಂಡ್ ಎಂಕ್. ಬೇತಕ್ಲೆ ಖುಷಿ ಆತನ ಇಜ್ಜ ನಿಂಗೆ ಗೊತ್ತುಜ್ಜಿ, ಅಂಡ ಎಂಕ್ ಮಸ್ತ್ ಖುಷಿ ಆಂಡ್. ಬಿಗ್ ಬಾಸ್, ಬಿಗ್ ಬಾಸ್ ತೀಯರೆ ದಾದನ ಒಂಥರ ಜಾಸ್ತಿ ಖುಷಿ ಆಪುಂಡು ಬಿಗ್ ಬಾಸ್ ತೀಯರೆ. ಮಲ್ಲೆಜ್ಜಿ ದಾದ ಪಂಡ, ಕನ್ನಡ ದುಮ್ಮು ಲಾಗ್ ಮನ್ಪುನಲ್ಲ ಗೊತ್ತುಂಡತೆ, ಕನ್ನಡ ಎಂಚ ಪಾತೆರ ಪಂಡ ಮಲ್ಲೆಜ್ಜಿ ಪ್ರಯತ್ನ ಬರ್ಪಲ್ ಕನ್ನಡ ಪಾತೆರ್ರೆ. ಗೊತ್ತಿಜ್ಜಿನಲ್ಲ ಪೋದು ಕೆಲವರು ಪನ್ಪೆರ್ ಕನ್ನಡ ಗೊತ್ತಿತ್ತದು ಪಾತೆರ್ ನಿಂದು ಇಜ್ಜ ಪಪ್ಪ ತೂನನೆ ಗೊತ್ತಾಪುಂಡು ಕನ್ನಡ ಆತೆ ಕಾತೆ ಬರ್ಪುನಿ ಪಂಡದು. ಆಂಡಲ ಟ್ರೈ ಮನ್ಪೊಲತ್ ಪೋದು ಆತೆ ಜನತೆ ಎದುರು ಕನ್ನಡ ಪಾತೆರ್ನಂಡಲ ಪನ್ಪುನಿ. ನಮಲಂಚನೆ ಇಂದು ಮಂತುದು ಇತ್ತೆ ಗೊತ್ತು ಇತ್ತೆ ಓಲ ಪೋದು ಇಂಗ್ಲೀಷ್ ಪಾತೆರ್ಗ ನಂಕ್ ಇಂಗ್ಲೀಷ್ ಪಾತೆರ್ರೆ ಆಪುಂಡು ಆಪುಜಿ ಪಾತೆರ್ರೆ. ಅಂಚನೆ ಅಲೆಲ ಕನ್ನಡ ಗೊತ್ತಿಜ್ಜಿ, ಆಂಡಲ ಈತ್ ಟ್ರೈ ಮನ್ಪುನನಿ ಹುಷಾರು ಪನೊಲಿ ಇಂದು ಮಂತುದು. ದಾದನ ಮಸ್ತ್ ಖುಷಿ ಬೊಕ ಪಾತೆನಲ ಅಂಚನೆ ಪಾಪ ಮಸ್ತ್ ಫಸ್ಟ್ ಫಸ್ಟ್ ಚೂರು ನರ್ವಸ್ ಆಂಡಲ ಇತ್ತೆ ನೆಕ್ಸ್ಟ್ ಇತ್ತೆ ಬನ್ನಗ ಚೂರು ಉಂದುಲ್ಲ ಅಲ್ಲಂದ ತೂನಾಗ ಲಾಸ್ಟ್ ಮುಟ್ಟ ಬರುವಾಲು ಪನ್ಪುನ ಒಂಜಿ ಇಂದು ಉಂಡು ಎಂಕ್, ಬರುವಾಲು ಇಂದು. ಅಂಚ ಲಾಸ್ಟ್ ಮುಟ್ಟ ಬರೋಡುಂದು ಆಸೆ ಮನ್ಪೆ. ಲಾಸ್ಟ್ ಮುಟ್ಟ ಇಪ್ಪೊಡು ಬಿಗ್ ಬಾಸ್ ಇಲ್ಲಡ್ ರಕ್ಷಿತ ಪಂಡದು. ಅಂಚನೆ ದಾದನ ಮಸ್ತ್ ಓಲ್ ಅಂಚನೆ ಎಂಕ್ ಲಾ ಲಾಗ್ ತೂಪುನ ಅಂಚನೆ ಎಂಕ್ ಲಾಗಾಲ್ನ ತೂಪುನ ಮಸ್ತ್ ಇಷ್ಟ. ಅಂಚ ಲಾಸ್ಟ್ ಮುಟ್ಟ ಬರ್ಪಲ್ ಪನ್ಪುನ ಉಂದು ಉಂಡು ಎಂಕ್, ಬರೋಡು ಪಂಡದು ಬಿಗ್ ಬಾಸ್ ಇದು ಇಲ್ಲ ಇಪ್ಪೊಡಾಲು ಅಂದು. ಪಾತೆರ್ನ ಒಂಥರ ಪಾತೆರ್ನ ತೀಯರ ಖುಷಿ ಆಪುನಲ್ಲ, ದಾದನ ಗೊತ್ತಿಜ್ಜಿ. ಒಂದು ಪಾತೆರ್ನ ಓ ಅಲ್ಲ ಪನ್ಪುನಗನೆ ಮಸ್ತ್ ಖುಷಿ ಆಪುಂಡು. ಎಂಚ ಇಲ್ಲನೆ ಬಿಗ್ ಬಾಸ್ ಇಲ್ಲ ಡಿಪ್ಪಾಲು ಅವೊಂಜಿ ಮಸ್ತ್ ಕ್ಯೂರಿಯಾಸಿಟಿ ಉಂಡು ಮಸ್ತ್ ನಮ ಎಂಚ ಪಾತೆರ್ವಲ್ಲ ಅಲ್ಪ ತೂಕ. ಬೊಕ್ಕ ಎಂಚಿನ ಪೂರ ದಾದ ಪೂರ ಆಪುಂಡು ಬಿಗ್ ಬಾಸ್ ಇಲ್ಲ. ಇತ್ತೆ ತೂಲೆಂದು ಕೋರಿ ಒಂಜಿ ಕೋರಿದ ಖಾಲಿ ರಸ ಮನ್ಪುಗ ಪಂಡದು. ಉಂದು ಪೂರ ಮನ್ಪುಜಿ, ಸುಕ್ಕ ಪೂರ ಮನ್ಪುಜಿ. ಯಾನ್ ಕೋಡೆ ಒಂಚೂರು ಸುಕ್ಕ ಮಂತುದೆ ಕೋಡೆ. ಯಾನತ್ ಎನ್ನ ಮಗಲೊಂಜಿ ಕೋಡೆ ಮಂದಲೆ. ಯಾನ್ ರಸ ಮಂದಿಜಿ ಕೋಡೆ ರಾತ್ರೆ. ಗೊತ್ತುಲೆ ಮಸ್ತ್ ಎಡ್ಡೆ ಆಪುಂಡು. ಎಂಚ ಕಜಿಪು ಮಂತನ ಸುಕ್ಕದ ಒಂಥರ ಮುಂಚಿ ಪಾಡ್ ದಾರ ತಾರಾಯಿ ಪಾಡೋದು ಮಂತನ ಮಸ್ತ್ ಟೇಸ್ಟ್ ಆಪುಂಡು ಕೋರಿದ. ಅಂಚ ಕೋಡೆ ಮಂತನೆಂದು ಒಂಚೂರು ಉಂಡು, ಇನ್ನೊಂಚೂರು ರಸ ಮಂತದು. ಅಂಚ ಇತ್ತೆ ಮೂರ್ದು ಪೂರ ಒಂಜಿ ಉಂದು ಪೂರ ಪಾಡ್ದು ಒಂಜಿ ಕಡ್ಯಾರೆ ಪಾಡದ ಅಂದು ಕೋರಿದಂದು. ಬೊಕ್ಕೊಂಜಿ ದಾದ ಗೊತ್ತುಂಡು ಪಂಡ ಗೊತ್ತುಂಡೆ, ಏರ್ ಪೊಸತ್ ಯೂಟ್ಯೂಬ್ ಚಾನಲ್ ಓಪನ್ ಮನ್ಪಾರ ಅಕಲ್ ಡೈಲಿ ವಿಡಿಯೋ ಪಾಡ್ಲೆ. ಡೈಲಿ ವಿಡಿಯೋ ಪಾಡ್ಡ ಮಾತ್ರ ನಿಕಲ್ನ ಬೇಗ ವಾಚಿಂಗ್ ಅವರ್ ಕಂಪ್ಲೀಟ್ ಆಪುಂಡು. ದಾಯ ಪಂಡ ತುಲೆನ ಮೆಗ್ದಿಯೇ ಗೊತ್ತಿಪ್ಪು ಪೂರ, ಮೆಗ್ದಿ ಸುಲತ ಪಂಡದು. ಆಲ್ ಮುರನಿತ್ತೆ ಇಂಚಿಪ ಯೂಟ್ಯೂಬ್ ಚಾನಲ್ ಓಪನ್ ಮಂತ್ನಿ. ಯಾನೆ ಪಂಡ್ ಪಂಡ ಗೊತ್ತೆ ಮಂತದ್ದು ಓಪನ್ ಮಂತಾಯಿನಿ ಪಂಡ ಯಾನ್ ಎನ್ನ ಚಾನೆಲ್ಗೆ ಅಲ್ಲಿನ ಇಂದು ಮಂತೊಂತೆ. ಅಲ್ಲಿ ಅಲ್ಲಿಗ್ಲದ ಅದೇ ಕಂಡದ ಇಂದು ಆಪುಂಡ ತೊಂಜೆ ಇಂದು ಆಂಡ ನೀ ಪಂಡದು. ಏರೆಗ್ಲಂಚನೆ ಆಸೆ ಆಪುಂಡು ಯೂಟ್ಯೂಬ್ ಚಾನೆಲ್ ಪಂಡ ಟೈಮ್ ಪಾಸ್ಗೆ ಪಂಡದು ಮನ್ಪುನಕ್ಲು ಕಮ್ಮಿ. ಕೆಲವರು ಇಪ್ಪೆರ್ ಟೈಮ್ ಪಾಸ್ಗೆ ಎಂಕುಲು ಯೂಟ್ಯೂಬ್ ಚಾನೆಲ್ ಓಪನ್ ಮಂತೊಂದುಲ್ಲ ಪಂದ್. ಕೆಲವರಿಗೆ ಟೈಮ್ ಪಾಸ್ಗ್ಲ ಮಂತಿಪ್ಪೆರ್. ಆಂಡ ಕೆಲವರು ದಾದೆ ಕಂಡಲ ಆವತ ಬತ್ತಂಡ ಒಂಜಿ ಖರ್ಚಿಗೆ ಎಂಚಿನೆಕ್ಲ ಆವು ಇಲ್ಲ ತಂದಿಕ್ಕ ಪೂರ ಪಂಡದು ಆಸೆ ಮಂತದ್ದು ಮನ್ಪುವರು. ಕೆಲವರಿಗೆ ಮಸ್ತ್ ಬೇಜಾರಾಪುಂಡು. ಒಂಜಿ ವರ್ಷ ಪೋಂಡ, 2 ವರ್ಷ ಪೋಂಡಲ ಎಂಕುಲು ನಾವು ವಾಚಿಂಗ್ ಅವರ್ ಕಂಪ್ಲೀಟ್ ಆಯ್ಜಿ, ಅಂಚ ಪೂರ ಮಸ್ತ್ ಜನಕ್ಕೆ ಒಂದು ಇಪ್ಪುಂಡು. ಜನಕ್ಲೆಗ್ ಒಂಜೆ ಪನ್ಪುನು, ಡೈಲಿ ಲಾಗ್ ಪಾಡ್ಲಿ. ಎನ್ನ ಮೆಗ್ದಿನೆಲ್ಲ ತೋಲಿತ್ತೆ ಲಾಗ್ ಮಂತುದು ಅಲ್ಲಿ 1 ತಿಂಗಳು, 1.5 ತಿಂಗಳ ಕಂಪ್ಲೀಟ್ ಆತಿಜಿ. ಅಲ್ಲಿ ವಾಚ್ ಅವರ್ ಆದ್ ನಾನು ಅಲ್ಲಿ ಗೂಗಲ್ ಪಿನ್ ಬರ್ತನ ಆಂಡ್ ಅಲ್ಲ ಕಂಪ್ಲೀಟ್ ಆಂಡ್ 1.5 ತಿಂಗೊಳ್ಡೆ. ಪಂಡ ಡೈಲಿ ಲಾಗ್ ಪಾಡುವಲ್ಲ ಅದು. ಅಂಚ ಏರ್ಲಂಚನೆ ಮನ್ಪುನಕ್ಲು ಡೈಲಿ ಲಾಗ್ ಪಾಡ್ಲಿ. ಡೈಲಿ ಲಾಗ್ ಪಾಡ್ಲ ನಿಕ್ಲ ಬೇಗ ಅಂದು ಆಪುಂಡು, ಕಂಪ್ಲೀಟ್ ಆಪುಂಡು. ಬೇಗ ಅಂದು ಮನ್ಪೊಲಿ ಡೈಲಿ ಡೈಲಿ ಪೂರ ಮಂತ್ ಪಾಡ್ಯರ್ಂಡ. ದಾದಂಡ ಇಂಚನೆ ಒಡೆನ್ಲ ಪೋಪ ಇಲ್ಲಲ್ಲ ಅಡಿಗೆ ಮನ್ಪ ಅಂಚ ಮಂತದು ಒಂಜೊಂಜಿ ಲಾಗ್ ಮಂತ್ ಪಾಡ್ಲಿ. ಬೇಗ ಒಂದು ಆಪುನು ಇಂದು ಮಂತನಕ್ಲೆಗ್. ಕೆಲವರು ಏತ ಜನ ಇಪ್ಪೆರ್, 1 ವರ್ಷ ಪೋಯಿನಕ್ಲು ಇಪ್ಪೆರ್. 1.5 ವರ್ಷ, 2 ವರ್ಷ ಪೋದು ಎನ್ನ ವಾಚ್ ಅವರ್ ಆಪುಜಿ ಪಂದ್ ಬುಡ್ತನಕ್ಲು ಏತ ಜನ ಉಂಟಾರು ಇಪ್ಪೆರ್ ಯೂಟ್ಯೂಬ್. ಅಕ್ಲೆ ಪೂರ ಪನ್ಪಿನವೇ, ಇತ್ತೆ ಪೊಸತ್ತಾದ ಚಾನೆಲ್ ಓಪನ್ ಇಯರ್ ಮಂತೊಂದುಲ್ಲಾರ ಅಕ್ಲು ಡೈಲಿ ಲಾಗ್ ಪಾಡ್ದು ಐನ್ ಕಂಪ್ಲೀಟ್ ಮನ್ಪುಲೆ. ಬೇಗ ಆಪುಂಡು. ನಿಕ್ಲೆಗ್ ಏತ್ ಪನ್ನಗ ತೋಲಿ ನಾ ಮೆಗ್ದಿನ ಚಾನೆಲ್ ತೋಲಿತ್ತೆ ಎಂಚ ಅಂದು ಆನಂದ್. ಎಡ್ಡೆ ತೊಂದರೆ ಇಜ್ಜಿ, ವ್ಯೂಸ್ ಎಲ್ಲ ಅಂತಾನೆ ಎಡ್ಡೆ ಬರುಂಡು. ತೊಂದರೆ ಇಜ್ಜಿ, ಚಾನಲ್ ಎಡ್ಡೆ ಇಂಪ್ರೂವ್ ಉಂಡು. ಅಲ್ಲಂಚನೆ ಡೈಲಾಗ್ ಪಾಡ್ದೆ ಅಲ್ಲೊಂದು ಮಾಡ್ತೇನೆ, ಕಂಪ್ಲೀಟ್ ಮಾಡ್ತೇನೆ. ನಿಕ್ಲೆಗ್ಲಂಚನೆ ಪೊಸತ್ತದಕ್ಲು ಡೈಲಿ ಲಾಗ್ ಪಾಡ್ಲೆ. ಬೇಗ ನಿಕಲ್ನ ವಾಚ್ ಅವರ್ ಕಂಪ್ಲೀಟ್ ಆಪುಂಡು. ಡೈಲಿ ಲಾಗ್ ಪೂರ ಪಾಡ್ಯನ ಜನಕ್ಲೆಗ್ಲಂಚನೆ ಬೇಗ ರೀಚ್ ಆಪುಂಡು ವೀಡಿಯೋ. ಓಲಂಚೆ ನಮ್ಮ ವೀಡಿಯೋ ಪಾಡಿನ ಜನಕ್ಲೆ ರೀಚ್ ಆವೊಡು. ರೀಚ್ ಆಯ್ಜಿನ ವೇಸ್ಟ್ ಆಪುಂಡು. ನಮ್ಮ ಒಂಜಿ ವೀಡಿಯೋ ಪಾಡ್ದು ಒಂಜಿ 100 ವ್ಯೂಸ್ ಎಲ್ಲ ಆಯ್ಜಿನ ವೇಸ್ಟ್, ದಾಲ ಪ್ರಯೋಜನ ಇಪ್ಪುಜಿ. 100 ವ್ಯೂಸ್ ಎಲ್ಲ ನಮ್ಮ ಮಾತಿಜಿನ ಬಂದಾಗ ಅವೆಕ್ ನಿಕ್ಲೆ ಏತ್ ಡೈಲಾಗ್ ಮಂತುದು ಪಾಡುವಾರ ಆತ್ ಬೇಗ ರೀಚ್ ಆಪುಂಡು, ಆತ್ ಬೇಗ ರೀಚ್ ಆಪುಂಡು. ಅಂಚ నేను ಮಸ್ತ್ ಪಂತೆ ಹೊಸತ್ ಹೊಸತ್ ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ಪುನಂತ ಮಸ್ತ್ ಪಂತೆ. ಈ ಸತ್ತಲ ಪಂತೇನು, ಬೇಗ ನಿಕ್ಲ ಅಂದು ಜನಕ್ಲೆ ರೀಚ್ ಆವೊಂದಿತ್ತಲ್ಲ, ಡೈಲಿ ಲಾಗ್ ಮಂತ್ ಬಾರ್ಲಿ. ರಪ್ಪ ರೀಚ್ ಆಪುಂಡು ಜನಕ್ಲೆ ಡೈಲಿ ಲಾಗ್ ಮಂತ್ ಪಾಡ್ಯಾರ್ನ. ಅಂಚ ಒಂಜಿ ಎನ್ನ ಎಲ್ಯ ವೀಡಿಯೋ. ಬೇರೆನ್ನ ವೀಡಿಯೋ ಫಸ್ಟ್ ಟೈಮ್ ತೂಂಡ ಒಂಜಿ ಸಬ್ಸ್ಕ್ರೈಬ್ ಮಂತ್ ವೀಡಿಯೋ ತೂದು, ಅಂಚನೆ ಒಂಜಿ ಲೈಕ್ ಕೊಟ್ಟು ವೀಡಿಯೋ ತೂದು. ಓಕೆ, ಬಾಯ್. ನೆಕ್ಸ್ಟ್ ವೀಡಿಯೋ ತೂಕ.